ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಕ್ಕ ಮಾತ ಏನು ಚೊಲ್ಲರ ಹುಷಾರಲ್ಲಾರ ಮಸ್ತ್ ದಿನ ಲಾಗ್ ಬಂದೆ ಲಾಗ್ದಾಯ ಮಂತಿಜಿ ಪಂಡ ಕಂಟೆಂಟ್ ಇಜ್ಜಿ ಇಲ್ಲಡೆ ಕುಲೊಂಡತ್ತ ಯಾಪರ ವೇದಾದ ಉಂಜೆ ಲಾಗ್ ಇಲ್ಲದೆ ಅನ್ಪುನ ಉಂದು ಪುರ ಎಂಕೆ ಬೋರ್ ಅನ್ನ ನಿಕ್ಲೆಗ ಹಿಡ್ದು ಮಲ ಬೋರ್ ಅವ್ ನಿಕ್ಲೆ ಪಂಚಿ ಚರಾನ್ಲ ಅನ್ನಂಜಿ ಪನ್ನೆ ಆತೆ ಅಂಚಾದ ಮನ್ಪರ್ ಪೋತಿ ಬುಕ್ಕ ಏನು ಓಡ್ಲ ಪೋತಿಜಿ ಪಿದಾಯಿ ಇಲ್ಲಡೆ ಉಲ್ಲೆ ಮೂರನೆಂಜಿ ಕುದ್ರೊಳಿ ಗೊಂಜಿನ ಇಟ್ಟು ಪೋತುನ ಅವೇ ಅಂಡ್ ಬುಕ್ಕ ಇರ್ದು ಬಗ್ಗೆ ಬೋತೇನೆ ಇಜ್ಜಿ ಪಂಡ ಇತ್ತೆ ದೊಂಬುಲಂಜನೆ ಬುಕ್ಕ ದೂರನ ಪಾರ್ಲಿಜ್ಜಾನೆ ಅಂಚದ ಇಲ್ಲಡೆ ಉಲ್ಲೆ ನನ್ನ ಕಾಲೇಜ್ ಸುರಾಪುನ ಬಿಟ್ಟ ಇಲ್ಲಡೆ ಕೊತ್ತಿಚ್ಚಿ ಈ ಮಂತ್ ಸ್ಟಾರ್ಟ್ ಆಪುಂಡು ತಾದನ ಪಿರ ಪಿರ ಪೋನುಂಡು ಇನಿ ಎಲ್ಲ ಅಂಚೆ ಪುರಂಡು ಅಂಚಾದ ಯಾಪ ಅಂದು ಕನ್ಫರ್ಮ್ ಆಗ್ತಿಜಿ ಮೆಸೇಜ್ ಎಲ್ಲ ಪಾಡಿಜಿ ಸ್ಟಾರ್ಟ್ ಆನಾಗ ಪೋಪು ಅತ್ತ ಮುಟ್ಟ ಇಲ್ಲಡೆ ಕುಲೊಂದೆ ಅಂಚಾದ ಅಂಚ ಇನ್ನೊಂಜಿ ಅಮ್ಮ ಒಂದು ದಾದಪ್ಪ ತೆತ್ತಿ ಕಜ್ಜಿ ಮಂತುಂದುಲ್ಲೇರು ಅಂಚಾದ ಬಲಿನ ಮತ್ತುಕ ನೀರುಳ್ಳಿ ಬೇಸೊಪ್ಪು ಎಣ್ಣೆ ಫ್ರೈ ಆವುನುಂಟು ಅಂಚನೆ ಮಸಾಲ ರೆಡಿ ಆಗ್ತದೆ ಅದಕ್ಕೆ ಬೀಜ, ಕೊತ್ತಂಬರಿ ಸೊಪ್ಪು, ಟೊಮೆಟೊ, ನೀರುಳ್ಳಿ, ಬೆಳ್ಳುಳ್ಳಿ ಬಟಾಟೆ ಬೀಜ ಓದಿದ್ದಲ್ಲ ಅಂಚನೆ ಅದು ರೆಡಿ ಆತನ ತೆತ್ತಿಯೋನು ತೆತ್ತಿದೊಳ್ಳುದು ಏನು ಕೆಂಪಂಡು ಅಲ್ಲಿಲೂ ಸೇವೆ ಕೈಲ ಮಾಡೋಣ ಮಸಾಲೆ ಪಾಡ್ಯಾನ ಓ ಇದು ಮಿಕ್ಸ್ ಪೂರ ಮಾಡ್ತಾರೆ ಯಾನ ನೀರಾಡ್ರಿ ಜಾಸ್ತಿ ಅಷ್ಟಿಗೆ ಎಣ್ಣೆದ ಮಸಾಲೆ ಕೊಡ್ಲಿ ಎಣ್ಣೆ ಓಕೆ ದಪ್ಪನ ಮಸ್ತ್ ಅಲ್ಪ ಚೂರು ಸ್ವಲ್ಪ ನಮ್ಗೆ ರಾತ್ರಿ ಚೂರಿಂದ ಫ್ರೈ ಲಾಗ ಮಸಾಲೆ ಎಣ್ಣೆ ಬುಡಾಡೈತೆ ಓಕೆ ಮೇಡಮ್ ಮಿಕ್ಸ್ ಮಾಡ್ಕೋಣ ಆಯ್ತಾ ಕೈಲಿ ಪೊಡ್ದು ನನ್ನ ಆತಜಿ ಸ್ಲೋ ದೀತ ಒಂಚೂರು ವಾಸನೆ ಪೋಡು ಬಜ್ಜಿ ವಾಸನೆ ಕೊತ್ತಂಬರಿದ ಓಕೆ ನಾವೊಂದಿಪ್ಪ ತೆತ್ತಿದೊಳ್ಳೋದು ನೀವು ತೆತ್ತಿದಾನೆ ಆತನೆ ಒಂದು ಕುಡಾಲಿತ್ತು ಒಂದು ಬಣ್ಣ ಒಂದು ಹುಡಿ ಅವನಿಗೆ ಬಟ್ಟೆ ಸಮ ಬೈನೊಂದು ತೊಲೆ ರೆಡ್ ಸಮ ಅರ್ಧರ್ಧ ಬೈನ ತೊಲೆ ಹಾಕ್ತದೆ ಐದು ಐಟು ಅರ್ಧರ್ಧ ಮಾಡ್ಕೊಂಡು ವೇಸ್ಟ್ ಆಗ್ತದೆ ನೀರಲ್ಲಿ ಪಾಂಡ ಬೇಗ ಸಮ ಬೇಕು ಒಂದು ಎಕ್ಸ್ಟ್ರಾ ಕೊಂಚ ತೆತ್ತಿದ ಒಂಜಿ ಬೇಳೆ ತೆತ್ತಿ ತೊಳ್ಳದ ಪೂರ ಆಂಡ್ ಪೆಪ್ಪರ್ ಪೌಡರ್ ಜನಕ್ಕೆ ಇಷ್ಟ ತೆತ್ತಿದ ಖಾರ ಚೂರು ಮುಂಚಿದ ಗುಡಿ ಬಾಳ್ಬೇಕು ಓಕೆ ಯಾವ್ಯಾವ ಖಾರ ಅಂಡ ಬೊಕ್ಕಚೂರು ಬಿರಿಯಾನಿ ಮಸಾಲ ಸ್ಪೆಷಲ್ ಕರಿ ತೆತ್ತಿ ಮಸಾಲ ಎಗ್ ಮಸಾಲ ಒಂಜಿ ಪ್ಯಾಕೆಟ ಅರ್ಧ ಪ್ಯಾಕೆಟ್ ಆಗಬೇಕು ಬಿರಿಯಾನಿ ಕರಿ ಓಕೆ ಉಪ್ಪು ಅಂಡ ಬಾಡು ಮಿಕ್ಸ್ ನೀರುಳ್ಳಿ ಮಿಕ್ಸ್ ಆತದಪ್ಪನ ಬಾಡು ನೀರು ಚೂರು ಬಿರಿಯಾನಿ ಮಸಾಲ ಬಾಡ ಯಾವ್ದ ಬೋಡ ಯಾವತ್ತ ಖಾರ ಬಿಡ್ಚದ ಖಾರ ಬಡ್ಚಿ ಯಾವ್ದಕ್ಕೆ ಮಸಾಲ ಚೂರು ನೀರು ಪಾಡ್ದ ಓಕೆ ನೀರು ಪಾಡಿ ಸ್ಪೀಡ್ ದೇವ ಸ್ಪೀಡ್ ಪಾಡ್ದ ನೀರು ದಪ್ಪ ಒಂದು ಬೀಜ ಹೊಡೆದನಾಗ ಈ ಗೋಡಂಬಿ ಬಾಂಡ ದಪ್ಪ ಕಜಿಪ್ಪು ಅವೊಂದು ಎಡ್ಡೆ ಅದ ಒಯ್ಕ ಗೋಡಂಬಿ ಬಾಂಡ ದಪ್ಪ ನಿಂತು ಕಜಿಪ್ಪು ಅದ ನೀರು ಪಾಂಡಲ್ಲ ಪ್ರಾಬ್ಲಮ್ ಇಜ್ಜಿ ಜಾಸ್ತಿ ಯಾವ್ದ ಯಾವ ಇದು ನೀರು ಮಂದಿರ ಮತ್ತೆ ಕೊದ್ದಿದ ಪುರಾಣಗ ಅವು ದಪ್ಪ ಆಪು ಸಣ್ಣಾತಿಗೆ ಚೂರು ಪಾಡ್ದ ಓಕೆ ಬಟಾಟೆ ಬಾಡ್ನ ಗರಡೆ ಚೂರು ಬೇಯ್ಯ ಗರಡೆ ಬೇಯ್ತದೆ ಅರ್ಧ ಓಕೆ ತೆತ್ತಿಗೋದಿ ಬಕ್ಕದ ಎತ್ತಿ ಬುಕ್ಕ
ಬೇಯ್ಪು ಅದು ನೀರು ತೆತ್ತು ನಾನು ಓಕೆ ನಾನು ಕೊದ್ದಿಯಾಡು ಕೊದ್ದಿ ಬೊಕ್ಕ ತೆತ್ತಿ ಬಾಣ ರೆಡಿ ರಪ್ಪ ಕೊಂಚ ಹಾಪುನದು ಬೇಗ ರೆಡಿ ಅನ್ನ ಯಾವ ಪತ್ತೈತೆ ತೆತ್ತಿ ಪಾಡ್ಗಬ್ಬು ಕೆಡ್ಡೆ ಕೊದ್ದಿನಾಗ ರೆಡಿ ಹಾಪ ಓಹೋ ಹೋ ಹೋ ಮುಟ್ಟೆ ಹಾಕುವ ಸಮಯ ಬಂದು ಮೆಲ್ಲ ಪಾಡುನೆಯಾನ ಓಕೆ ಮಾಡಿ ಕೊದ್ದಿ ಹೇಳದ ಅಂತ ನನ್ನ ಒನಸು ಟೈಮ್ ಆತಿಜಿ ಟೈಮ್ ಆತು 1 ಗಂಟೆ ಆತಿಜಿ ತುಲಿ ಸಣ್ಣ ರಜೆ ಅದು ಎಲ್ಲ ಶಾಲೆಗೆ ಎಲ್ಲ ಶಾಲೆ ಅಂಜಿ ನೀ ಬರೇ ಒಂದಲ್ಲ ಅಲ್ತುಲೆ ಬಿಜಿ ನಾನೇ ಬಿಜಿ ತುಲಿ ಇನ್ನು ಮಸ್ತ್ ಬರೆಯರುಂಡಿಗೆ ಅವಳ ಅಲ್ಲಿ ಟೀಚರ್ ಇನ್ನಿ ಕಡಪಿಡಿದ್ರೆ ಅಂಚ ಭಾರಿ ಟೆನ್ಷನ್ ಇತ್ತೆ ಬರೆಯೋಂದಿಲ್ಲ ಅಲ್ಲಿ ಇನ್ಯಾವ ಸಣ್ಣ ಬಾಯಿ ಬಾಸಿಗೆ ಇನ್ನು ಟಿ ವಿಗೆ ರಿಚಾರ್ಜ್ ಕಾರ ಬರೆಯರ ಕುಳ ಅಂತ ಅನಿತ್ತು ಟಿ ವಿ ಬಿಡ್ತಾರೆ ಅರ್ಧ ಟಿ ವಿದೆ ಮೈಂಡ್ ಅರ್ಧ ಬುಕ್ಕೊಡು ಎಡ್ಡೆ ನಾನು ಅಂತೀನಿ ಟಿ ವಿ ಕೊಡೆ ಹಲೋ ಸಣ್ಣ ಮಣಿಪ್ಪಂದರ ಪೋಕೆ പോവാ ഏതാണ്ട് വേണപ്പാ കുള്ളുമൂലയാണ് പോലൊക്കെ ബിസി ബിസി പൊണ്ണു ഭയങ്കര ബിസി ತುಳಿ ಮೆಗ್ನೆಕಲ್ ಬರೀ ನನಗೆ ಹೆಲ್ಪ್ ಮಾಡ್ಬೋದಲ್ಲ ಹೆಂಗೆ ಮಕ್ಕರ ಅಂತಂದಿಲ್ಲ ಅಂದೆ ಇನಿವಾಗ ಬರ ಸ್ಟಾರ್ಟ್ ಮಂದ ಇನಿ ಕಟ್ಬಿಡ್ನೆ ಅಂಬಕ ಕಾಣಿನಿ ಬರೆಯಪ್ಪ ಒಂಜೆ ಬೇತೆ ಎಣ್ಣೆ ಪೊತ್ತದಲ್ಲ ಇಡೀ ಬೆಚ್ಚ ಬೆಚ್ಚ ಆ ಮ್ಯಾಗಿನ ಒಂಜಿ ಕೊದಿಪ್ಪ ಮ್ಯಾಗಿನ ಅಂತದೆ ಅಣ್ಣ ನಾಲ್ಕು ಹೆಂಗೆ ದೀತಲ್ಲ ಟೇಸ್ಟ್ ತಿಕ್ಕೊಂದಿಜ್ಜಿತೆ ಅಣ್ಣ ಇನ್ನು ಇಡೀ ದಿನ ಅಂಬೆ ಇನ್ನು ದಾಳ ಪರ್ಲಿ ದಾಳ ತಿಂಡಲ್ಲ ಒಂಜಿ ಟೇಸ್ಟ್ ತಿಕ್ಕುಜಿ ನಾಳೆಗೆ ಉಪ್ಪು ಅಲೆ ಅಲೆ ಮಧ್ಯಾಹ್ನ ಗುಂಜಿ ಮಾಡುವ ಸಮಯ ಬಂದಿದೆ ಒಣಸು ಮನ್ಪುಗ ಅಲ್ಲೇ ಮನ್ಪೋಣ ನನ್ನ ಬಾಜನ ದೆಕ್ಲಿ ನಾನು ಪೂರ ದೆಕ್ಕದು ಹೋಯಿನ ಕಡು ನಾನು ದೆಕ್ಕೊಂಡು ನಿಕ್ಲ ಬೇಲೆ ಯಾವ ಅಂತ ಯಾವ ಎಣ್ಣೆ ಬೇಲೆ ಆಗ್ತದೆ ಚೂರು ಒಣಸು ಯಾವ ತುತ್ತಿದ ಒಂಜಿ ಸ್ಪೆಷಲ್ ಒಣಸಿಗೆ ಸ್ವರ್ಣಸಪುರ ಮಂತದಾಂಡ ಬಾರ್ಶೋಕಿತ್ತಿರು ಕಜಿಪುರ ಕೊಂಜಿ ತುಲೆ ಗೋಡಂಬಿ ಪಾಂಡ ಕಜಿಪು ದಪ್ಪ ಉಪ್ಪುಂಡ ಒಂಜಿ ಬೆನಿಫಿಟ್ ದಪ್ಪಲ ಉಪ್ಪುಂಡು ಬುಕೊಂಜಿ ಟೇಸ್ಟ್ ಅದಲು ಉಪ್ಪುಂಡು ಅಂಚನೆ ಬಾರ್ಶೋಕಿದ್ರು ಒಂಥರ ಇಂಚಾತ್ರ ಮಾಡ ಚಿಕನ್ ಗ್ರೇವಿ ಲೆಕ್ಕ ಆತೇನು ಒಂಥರ ಎಡ್ಡೆ ಎತ್ತಿಡು ಒಂಥರ ಕೋರಿದ ಟೇಸ್ಟ್ ಪುರ ಅದು ಬಾರ್ಶೋಕ್ರೆ ಮಣಸಾಂಡ್ ನಾನು ಒಂಚೂರು ರೆಸ್ಟ್ ಮಾಡ್ಕೊಂಡೆ ಇಲ್ಲಾಗ ನನ್ನ ಮತ್ತೆ ನಿಕ್ಲಿಕ್ಲ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್.